ಫ್ರೆಂಡ್ಸ್ ಎಂಚೆಲ್ಲರು ಮಾತೆರೆಲ್ಲ ನಮಸ್ಕಾರ ಇನಿ ಮನ್ಪುಗ ಪದಿಂಗಿದ ಇಡ್ಲಿ ಮತ್ತೆ ಬಂದ ದೀತಂದು ಬಂದ 4 ಗಂಟೆದ ಬುಡ್ತೀತಂದು ದೀತಾನು ತೂಕ ನಮ್ಮ ಉರ್ದು ಪಾಡ್ಬೋದು ಐತೆ ಅಂಚವೆ ಪದಿಂಗಿ ಸಲ ಎಲ್ಲ ಹಾಕೊಂಡು ಪದಿಂಗಿ ಹಾಕೊಂಡು ಬಂದ ಬೈತಂದು ಒಂದು ಎಡ್ಡೆ ಆಪ್ ಮಾತ್ರ ಏನು ಫಸ್ಟ್ ಟೈಮ್ ತೋರಿಸ್ಬೋದು ಅಮ್ಮ ದುಮ್ಮ ಅಂತ ತೊಗೊಂತಿರೋದು ಮತ್ತೆ ಬೇಯದಿಕ್ಕ ನೀರು ಬೆಚ್ಚಿ ಅರೆದಿತ್ತೇನು ಬಂದ ದಪ್ಪ ದಿಯೋಳು ತೆಲ್ಪು ದಿಯರವಲ್ಲಿ ಅದ ದಪ್ಪ ಇತ್ತು ದಪ್ಪ ದಿಯೋಳು ಅದು ದೋಸೆಲ್ಲ ಎಡ್ಡೆ ಹಾಕೋದು ಪದಿಂಗಿ ಬಕ್ಕ ಒಂಜಿ ಪುಂಡಿದಾತು ಬಜಿಲು ಬೋದು ನಾವೆಲ್ಲುಂಬೋದು ಮಿಕ್ಸಿ ಪಾಡ್ದು ಗ್ರೈಂಡ್ ಮಾಡ್ಬೋದು ನಮ್ಮ ಏ ಪಲ್ಯಕ್ಕನೆ ಬಂದವ್ರಿಗೆ ಏನಾದ್ರು ದಿಯರು ಅಂಚೇನೆ ಇತ್ತೊಂದು 15 ನಿಮಿಷ ಬೇಯರು ಬೇಯ್ತಂದು ತುಕ ಬೇಯ್ತಂದು ಇತ್ತೆ ರೆಡಿ ಆಂಡ್ ಪದಿಂಗಿದ ಇಡ್ಲಿ ಒಂದು ಪಂಡ ಏನು ಫಸ್ಟಿಗೆ ಏನಿಕ್ಲೆ ಪಂಡಿಜಿ 4 ಬೆಳಂತರಿ ಬೊಕ್ಕ ಒಂಜಿ ಲೋಟೆಲ್ಲ ಬೊಕ್ಕ 1/4 ಲೋಟೆಲ್ಲ ಒಂದು ಪದಿಂಗಿ ಪಾಡೋಡು ಅವು 4 ಗಂಟೆದ ಬಿಡ್ತು ಬೇತೆ ಬೇತೆ ನೀವು ಪದಿಂಗಿ ಬೇತೆ ಬೆಳಂದಿರ್ಬೇಕು ಬೊಕ್ಕ ಒಂಜಿ ಪುಂಡಿದಾತು ಬಜಿಲ್ ಪುಂಟುದು ಅವೇನು ಸರಿ ಪುಂಟುದು ನಾವು ಮಿಕ್ಸಿ ಪಾಡೋಡು ಗ್ರೈಂಡ್ ಮಾಡ್ಕೊಡು ಅವೇನು ನೈಸ್ ಗ್ರೈಂಡ್ ಮಾಡ್ತದ್ದು ಈ ಬಂದ ಒಂದು ಪದಿಂಗಿ ಫಸ್ಟ್ ಪದಿಂಗಿ ಪಾಡೋಡು ಪದಿಂಗಿದ ಬಂದ ಬದೆತ್ತೇಕ ಇಕ್ ಪಾಡೋಡು ಅದಕ್ಕೆ ಕರಿ ಪಾಡು ಅದಕ್ಕೆ ಲಾಸ್ಟ್ ಅನಾಗ ಬಜಿಲ್ ಅಂತೆ ಪಾಡು ಗ್ರೈಂಡ್ ಮಾಡ್ಕೊಡು ಅದಕ್ಕೆ ನಮ್ಮ ಉರ್ದುದ ಬಂದೆಂಚ ದೀಪ ಅಂಚೆಂದಿ ಒಣ್ಣೇನು ಇದು ಉರ್ಗೆಡ್ದೀವಿ 4 ಗಂಟೆದ ಕೊಡ್ತು ಅದಕ್ಕೆ ಬಂದ ಮಾಡ್ಕೊಡು ಶೋಕ್ ಆಗ್ತದೆ ಇಡ್ಲಿ ತುಲೆ ಎಂಚ ಆತಂದು ಪೂತ ಲೆಕ್ಕ ಆತಂದ್ರೆ ತುಲೆ ಏಸೋಕು ನೈಸ್ ಅದು ತುಲೆ ಸಾಫ್ಟ್ ಆದುಂಡು ಇಡ್ಲಿ ಓಕೆ ಫ್ರೆಂಡ್ಸ್ ನಿಕ್ಕುಲ್ಲ ಟ್ರೈ ಮನ್ಪ್ಲೆ ಒಂದು ರೆಸಿಪಿ ನಾನು ಪಂಡ ಫುಲ್ ತೊಚ್ಪಾಯ್ಜಿ ನಾ ಇಡ್ಲಿದ ರೆಸಿಪಿ ಮಸ್ತ್ ನೆಟ್ಟುಂಡು ಯಾಕೆ ಒಂದೊಂದು ಸುರುಡು ತೊಚ್ಪಾಯ್ಜಿ ನಾನು ಈಗ ಪಂಡ ನಿಕ್ಲಿಗೆ ಓಕೆ ಫ್ರೆಂಡ್ಸ್ ನಿಕ್ಲು ಟ್ರೈ ಮಾಡ್ತದೆ ಹಿಂಗೆ ಕಮೆಂಟ್ ಮನ್ಪ್ಲೆ ಈ ರೆಸಿಪಿ ನಿಕ್ಲೆ ಇಷ್ಟ ಆಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನ್ನದ ಒಂದು ಎಡ್ಡೆ ರೆಸಿಪಿ ತೊಟ್ಟಿಗೆ ಬರ್ಪೆ ಫ್ರೆಂಡ್ಸ್ ಬಾಯ್ ಫ್ರೆಂಡ್ಸ್ ಎನ್ನ ವೀಡಿಯೋ ಬರೋ ತಗೊಂಡು ಪ್ಲೇ ನಿಕ್ಕುಲು